ಹಾಯ್ ಬೊಕ ಮಾತಾಡ್ಲದಾರ್ನವ್ರು ಯಾನಿನಿ ಒಂದು ಅರ್ಧ ಗಂಟೆ ಬೇಗ ಕೇಂದು ಬತ್ತೆ ಒಂಜಿ ರೇಷನ್ ಪೊಡಿತ್ತರತೆ ಅಂಚ ಪೋಯಿಂದು ಬತ್ತೆ ಪೋಂಡ ಅವಳು ಸರ್ವರ್ ಇಜ್ಜನೇನಿ ಲಂಚನೆ ಕಾತು ಕಾತು ಕಾತದು ಮಧ್ಯಾಹ್ನ ಉಂಟು ದಿನಕ್ಕೆಲ್ಲ ಪಿರ ಹೋಯರು ಬೊಕ್ಕ ಯಾನ್ಲ ಪಿರಾನೆ ಬತ್ತೀನಿ ಬೊಕದ ಅಲ್ಪ 2 ದಿನ ಕೋಡೆಲ್ಲ ಏನಿಲ್ಲ 2 ದಿನ ಎಲ್ಲ ಪಿರ ಹತ್ತೀನಿ ಬೊಕ್ಕ ಕಣದಾದ ತಿಂಡಿ ಮಲ್ದಾರ ಯಾನ ಓಡ್ ದೋಸೆ ಅನ್ಪರತೆ ಕಪ್ಪ ರೊಟ್ಟಿ ಅವು ಮಲ್ತೆ ಬೊಕ್ಕ ಧಾನ್ಯ ಈ ಕಡ್ಲೆ ಪದಂಗಿ ಬೊಕ್ಕ ಅಂತೆಲ್ಲ ತಂದು ಬಿತ್ತು ಮಾತ ಮಿಕ್ಸ್ ಬಾಡ್ದು ಅದು ಬದಲಾರ ಬಾಡ್ದಿರುತ್ತೆ ರಾತ್ರಿ ಐಕ್ ಒಂತೆ ಬಟಾಟೆ ಬಾಡ್ದು ಕಚ್ ಮಲ್ತೆ ನಮ್ಮ ಅವು ಆಯಿ ಒಂದು ಆಯಿಂದ ತಿನ್ನಂದೆ ಕುಲ್ಲಾರ ಬಲ್ಲಿಗೆ ಡಾಕ್ಟ್ರ್ ಬಂತೇರು ಅಂಚಾದ ಮಾತ ಮಲ್ತಿರೊಂಜಿ ಇಂಚನ್ನೆ ಕುಲ್ಲ ಮಲ್ಪಲೆ ಪನ್ನಗ ನಂಕ್ ನಮ್ಮ ಇಂಜಿನ ಗೊತ್ತುಂಡೆ ವಾಯ ಹಾಪುಡು ಪಣದು ಈ ಕಾಳು ಪೂರ ಈ ಧಾನ್ಯಗಳನ್ನು ಮಾತ್ರ ತಿನ್ಪುಜ ಈ ಪದಂಗಿ ವಾಯ ಹಾಪುಂಡು ಕಡಲೆ ವಾಯ ಹಾಪುಂಡು ಒಂದು ಐಕ್ ನಮ್ಮ ಹೋಮಿಯೋಪತಿದ ಮೇರು ಗಂಗಾಧರ ಡಾಕ್ಟ್ರ್ ಇರತ್ತೆ ಆರು ಪಂತೇರು ಆರ ಪನ್ಪೇರೆ ಒಂದು ಕಾಳು ಮತ್ತು ಎನ್ನಿಕುಲು ತಿನ್ನೋಡು ವಾರೋಡು ಒಂಜಿ 2 ಸರ್ತಿ ಅಣ್ಣಲ್ಲಿ ತಿನ್ನೋಡು ಬೊಕ್ಕ ಆಯ್ನಾತ ನಡಪೋಡು ಮನ್ಪೇರು ನಮ್ಮ ಆರೋಗ್ಯ ಗೆಡ್ಡಂದು ಅಂಚ ಇನಿ ಆಯ್ತ ಕಜಿ ಮಲ್ತದು ಬೊಕ್ಕ ರೊಟ್ಟಿ ಮಲ್ತೆ ಬೊಕ್ಕ ನುಪ್ಪು ಮಲ್ತೆ ನಿಕುಲ್ ದಾದ ಮಲ್ದಾರ ಬೊಕ್ಕ ಒರಿ ನಿಕುಲ್ ಮಾತೊಂಡತೆ ಪೀಡಿ ಎಡ್ಡೆ ಆಪ್ನಮ್ಮ ಎಡ್ಡೆ ಆಪ್ನಮ್ಮ ಅಂತ ಪಂಡ ಐಟು ಒರಿ ಪಂತೇರ ಇರಾಗ ವ್ಯವಸಾಯ ನೀರು ಮಂಡ ಚಾಲ್ ಕೊಡ್ಸಿ ಇಂಗ್ಲೀಷ್ ಪಂತೇರು ರೋಪ್ದೆ ತೊನ್ಲೆ ಪಂತೇರು ಅವು ನಮ್ಮ ತುಳುಟು ಬಲ್ಲದ ತೊನ್ಲೆಂದ ಆಪುಣತೆ ಅಂಚ ಬಲ್ಲದೆ ತೊನ್ನ ಹಣ್ಣು ಉಂಡತೆ ಏಪನೆ ದುಂಬಿದೆ ತೊಂದರೆ ದಾಯನ್ ಪನ್ನಗ ಎಂಕ್ ಹೊರ 2 ಸರಿ ಹತ್ತು ಸುರುಟು 2 ಸರ್ತಿ ಪೆದ್ದನಗೆಲ್ಲ ಸುರುಟು ಎಂಕ ಕೋಟ್ಲೆ ಅದಿತ್ತನು ಕೋಟ್ಲೆ ಅದು ಬಂಜಿಡು ಬಾಲೆ ಅಡೆಗೆ ಉಂಟು ದುತ್ತನು ಅವು ಪೆದ್ದರ ಆಪುಜಿ ಪಂಡು ಸಿಜಾರಿಯನ್ ಮಲ್ತೇರು ಅಂಚನೆ ಸೆಕೆಂಡ್ದಲ್ಲ ಅಂಚನೆ ಸುರುಟು ಸಿಜಾರಿಯನ್ ಮಲ್ತಿನತ್ತು ಸೆಕೆಂಡ್ದಲ್ಲ ಬೊಕ್ಕ ಈ ಉಬ್ಬೆ ಸತ್ತಿನ ಕಾರಣ ಪಣದುತ್ತೇರು ಡಾಕ್ಟ್ರ್ ಅಮ್ಮ ಈ ಸರಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸರಿಯೇ ಪೆದ್ದುವಾರಂದು ಅಣ್ಣ ವಿಷಯ ಏನಂತನ್ನಾಗ ಉಬ್ಬೇಸ ತಿಂಗಳು ಬರ್ತಿ ಅನ್ನಗ ಉಬ್ಬೇಸ ಜಾಸ್ತಿ ಹಣ್ಣು ಅಂಚಾದ ಆ ಸರ್ತಿಲ್ಲ ಆಪ್ರೇಷನ್ ಮಾಡ್ತೇವೆ 2 ಸರ್ತಿಲ್ಲ ಸಿಜಾರಿಯನ್ ಹಣ್ಣು 2 ಸರ್ತಿಲ್ಲ ಸಿಜಾರಿಯನ್ ಹಿಡ್ದು ಬೊಕ್ಕ ಕಲ್ಲಾದತ್ತನು ಕಿಡ್ನಿಡ್ ಕಲ್ಲಾಂಡು ಅಂಚನೆ ಪಿತ್ತಕೋಶ ಒಟ್ಲ ಕಲ್ಲಾಂಡು ಆಸ್ಪತ್ರೆ ಅಡ್ಮಿಟ್ ಆನಾಗ ನಮ್ಮ ಜೀವಿಪಾಯಿಡ್ ಒಂಜಿ ಡಾಕ್ಟ್ರ್ ತೆರಾರತ್ತೆ ಬೆಂಗಳೂರುಡಲ್ಲರಿಗೆ ಆರು ಪಂಡ ನಮ್ಮ ಮಾತೆರೆಗ್ಲ ಒಂಜೊಂಜಿ ಕಲ್ಲಾಂಡ ಇರಾಗ 2 ಕಲ್ಲ ಆತನಂದು ಬಂಡೇರು ದಾದ ಅಲ್ಪನು ಮಾತ ಪುಟ್ನಾಗ ಪಡೆ ಒಂದು ಬತ್ತದಿನ ಎನ್ನೋದು ಕಿಡ್ನಿದ ಕಲ್ಲಗ್ಲ ಉಪ್ಪಿನಂಗಡಿದ ಮರ್ದು ಮಲ್ತ ಬೊಕ್ಕ ಕಿಡ್ನಿದ ಕಲ್ಲನ್ನು ಅವು ಅಂಚತೆ ಪರಾಪುಜೆ ಈಗ ಆಪ್ರೇಷನ್ ಆವಡೊಂದು ಬಂದಿದ ಸುತ್ತಲ ಹೋಳು ಹೊಟ್ಟೆ ಮಲ್ತದ ಒಂಜಿ 5 ಅನ್ನ ಹೊಟ್ಟೆ ಆದಿತ್ತಂಡು ಅಂಚ ಮಲ್ತದು ಆ ಕಲ್ಲನ್ನು ಎತ್ತೇರು ಫಾದರ್ ಮೂಲೋಡು ಅಂಚ ಅವೊಂಜಾಂಡು ಅಪ್ಪಾಗ ಅವೊಂಜಾನಾಗ ಆಯ್ತೊಟ್ಟು ಗರ್ಭಕೋಶನ ದೆಪ್ಪಗ ಒಂಜಿ ಕಲ್ಲ ಒಂದು ಗೆಡ್ಡಣ್ಣನ್ನು ಪಂಡದು ಗರ್ಭಕೋಶ ಎತ್ತನು ಆತು ಬಂಗ ಬತ್ತೆ ಆತು ಬಂಗ ಬತ್ತದು ಅಲ್ಲಿ ಹಿಡ್ದು ಬತ್ತದು ಇಲ್ಲಾಡಿ ಇಂಚನೆ ಇತ್ತೆ ಅಂಗಡಿ ಇತ್ತು ಅಂಗಡಿ ಫೋನ್ ಪತ್ತೊಂದು ಇತ್ತೆ ಅಲ್ಲಿ ಬೊಕ್ಕ ಎತ್ತೋ 1 ವರ್ಷ ಹಿಡ್ದು ಬೊಕ್ಕ ಅಪೆಂಡಿಕ್ಸ್ ಬತ್ತನು ಕಾಯಿಲೆ ನಮ್ಮಡ ಕೇಂದ್ರ ಬರ್ಪಂಡೆ ಇಜ್ಜಿ ಅಂಡ ಅಪೆಂಡಿಕ್ಸ್ ಆಪ್ರೇಷನ್ ಆಯ್ನಡೋಕ ಯಾನಂತೆ ಮಸ್ತ್ ಸೋತೆ ಶರೀರೋಡು ಪೂರ ಒಂಥರ ಬಲ ತತ್ತಿನಾಲ್ಕಾದು ಬಲ ತತ್ತಿನಾಲ್ಕ ಒಣ್ಣ ನಡಪರ ಒಂದತ್ತು ಹೆಚ್ಚು ಕೆಲಸ ಮಲ್ಪರ ಅಪ್ಜಿ ಅಂಚ ಮಾತೈತೆ ಒಂಜಿ ವೇಳೆ ಯಾನು ಸೈಪಿನ ಅಂಡ ಬಲ್ಲದ ತೊನ್ನಂಡ ಅಪ್ಪಗನೆ ಸೈ ಹೊಡಿತ್ತನು ಅಣ್ಣ ಯಾನು ಸೈತನ ಎರೆಗ್ಲಲ್ಲ ಬಂಡೆ ಇಜ್ಜಿ ಎನ್ನ ಜೋಕ್ಲೆ ಪೋಪುನು ಜೋಕ್ಲು ಸಾದಿಡು ಬೋರಿನಲ್ಲಿ ಕಾಪುಜ ಅಂಚ ಎನ್ನ ವಿಷಯ ಜ್ಞಾನ ಪನ್ಪಿನತ್ತು
ಏರ್ಲ ಏರ್ಲ ಏರು ಪಂಡೆರಡಲ್ಲ ಎಂಚಿನ ಅಂಡಲ್ಲ ದೇವ್ರ ಕೊಡ್ತೀನಿ ಆಯುಷ ಮುಟ್ಟನಮ್ಮ ಅಂಚ ಬಲ್ಲದೆ ತೊಂದ ವಿಷದೆ ತೊಂದ ಅಂಚ ಮಾತ ಸಯ್ಯಾರ ಬಲ್ಲಿ ಪನ್ಪುನಾರ್ಲ ಅಂಚೆನೆ ಆರೆಗ್ಲ ಬೊಡ್ಚಾಯನ ಮನಸ್ಸೆಡುತ್ತೆ ನಾವೇನು ಮಾತದ್ದೆತ್ತದಿಲ್ಲ ಆಯ್ಕಡೆ ಪೊರ್ಲುಡು ಜೀವನ ಮಲ್ಪಲೆ ಬೊಕ್ಕ ಎಂಕ್ ಪಂಡರಂದಲ್ಲ ಬೇಜಾರಂದತ್ತು ಅಣ್ಣ ಪೊಕ್ಕಡ ಏರೆಗ್ಲ ಅಂಚ ಮಾತ ಪನಾರ ಪೋಡ್ಚಿ ದಾಯನ್ ಪಂಡ ಅಕ್ಲೆಗ್ ಬೇಜಾರಾಪನತ ಅಂಚ ಪನಾರ ಪೋಡ್ಚಿ ಅಂಚ ಅದು ಯಾನ ಒಂದು ಸಿಂಪತಿಗಿಟ್ಟು ಸಾವಿರನ್ನು ಎನ್ನಾರು ನಿಕುಲು ಆರು ಪಣ್ಣೆಕ್ಕೋಸ್ಕರ ಮಾತ್ರ ಪಣಿನಿ ಜಿಡ ಯಾನ ಎಂಕ್ ಏರಡಲ್ಲ ಪಂಡದ್ದು ಬೊಕ್ಕೊರೆ ಅಯ್ಯೋ ಪಾಪ ಅಂತ ಪನ್ಪಿನ ಇಷ್ಟಜ್ಜಿ ಎಂಕ್ ಎನ್ನ ಯಾನೇ ಒಂಥರ ಬೇತೆ ಯಾನ ಒಂಥರ ಸ್ವಾಭಿಮಾನಿ ದುಂಬುಣ್ಚಿಲ ಬೆಂದದೇ ತೀನೋಡು ಬಂತು ನಂಜಿ ಆಸೆ ದಿವಂದಿನಾಲು ತುಂಬ ಬೀಡಿ ಕಟ್ಟೊಂದಿತ್ತೆ ಆ ಟೈಮ್ ಉಡ್ಲ ಎಂಕಾಯನಾತು ಬೀಡಿ ಕಟ್ಟೊಂದಿತ್ತೆ ಅಲ್ತು ಬೊಕ್ಕ ಬೀಡಿ ಕಟ್ರೆ ಎಂಕಿ ಉಬ್ಬೇಸ ಬುಡ್ಪುಜಿ ಐಕ್ಕೋಸ್ಕರ ಈ ಲಾಗ್ ಪುರ ಮಲ್ತೆ ಐಕ್ ಸಾಧಾರಣ ದುಡ್ಡು ಪಾಡಿಯೆ ಅಡಿಗೆ ಮಲ್ಪೊಡಣ್ಣ ಗೊತ್ತುಂಡತ್ತೆ ನಂಗೆ ಪೂರ ಕನತದೇ ಮಲ್ಪೊಡು ಈ ಸಿಂಪಲ್ ಎಲ್ಲೆಲ್ಲಿ ಅವನೊಂದು ಮಲ್ಪನಣ್ಣ ನಮ್ಮ ಇಲ್ಲ ಅಡತಿನ ವಸ್ತುಡು ಮಲ್ಪೊಲೆ ಅಣ್ಣ ಬಾಕಿದ ಪೂರ ಕನತದೇ ಮಲ್ಪೊಡತ್ತೆ ಅಂಚ ಕನತದೇ ಪೂರ ಮಲ್ತೊಂದುತ್ತೀನಿ ಅಡಿಗೆದ ಮಸ್ತ್ ಸಮಯ ಅಡಿಗೆದನೇ ಮಲ್ತೆ ಐಟ್ ದಾಲ ಒಂಥರ ವ್ಯೂಸ್ ಆತಜಿ ಅಲ್ತು ಬಕ್ಕೆ ನನ್ನ ಫ್ರೆಂಡ್ ಹೊರ್ತಿಲ್ಲೇರು ಆರು ಪಂಡೇರು ಈರು ಲಾಗ್ ಮಲ್ಪಲೆ ಈರ ಪೋದು ಮಾತ ದೇವಸ್ಥಾನ ಆಯ್ತಾರೆ ತಗೊಲ್ಲ ಪೋದು ಲಾಗ್ ಮಲ್ಪಲೆ ಅಂದೆ ಅಂಚ ಲಾಗ್ ಮಲ್ತೆ ಅಲ್ತಡ್ದು ಬೊಕ್ಕ ಒರಿ ಪಂಡೇರು ಈರು ಕನ್ನಡೋಡು ಪಾತ್ರೆ ಹೊಡ್ಚಿ ಈರು ತುಳುವೆ ಪಾತಿರ್ಲೆ ಈರು ತುಳುನಾಡು ಪುಟ್ಟು ದಾಯ ಕನ್ನಡ ಪಾತಿರ್ವಾರ ತುಳುಟೆ ಪಾತಿರ್ಲೆ ಅಂದು ಪಂಡೇರು ಅಂಚ ತುಳುಟೆ ಪಾತಿರ ಅಂದಲ್ಲೇ ಎಲ್ಲ ಒಂಜಿ ಎಂಕ್ ನೆಟ್ಟದಾಲ ಬತ್ತಂಡ ನಾನು ಬೇಲೆ ಮತ್ತು ಪ್ರಾಯ ಒಂದು ಮನ್ನಾಗ ಬೇಲೆ ಮತ್ತು ಪೋರಾಪ್ ಜೊತೆ ಎನ್ನ ಬಣ್ಣದ ಎಂಚಿನಾಣಲ್ಲಿ ಒಂಚೂರು ಉಪ್ಪಾಡು ಬಂಟನೆಕ್ಕೋಸ್ಕರ ಯಾನ್ ಮಲ್ತೊಂದಿಲ್ಲ ಲಾಗ್ ಬೊಕ್ಕ ಏರೆಗ್ಲ ಪಂಡದು ಎನ್ನ ವಿಷಯನ ಪಂಡದು ಸಿಂಪತಿಗಿಟ್ಟಿಸವನ್ಗ ಬೊಕ್ಕ ಅಂಚ ಪನ್ಪಿನ ಮನಸ್ಸು ಡೆಂಕಿಜ್ಜಿ ದಾಯ ಪಂಡ ಯಾನ್ ಎನ್ನ ವಿಷಯನ ಏರಡಲ್ಲ ಪಂಡ್ರೆ ಪಪ್ಪುಜಿ ಅಂಚ ಆಪ್ರೇಷನ್ ಆತರು ಇಂಚ ಆಪ್ರೇಷನ್ ಆತರನ್ನು ಪನ್ಪುಜಿ ಎಂಕ್ ಏತು ತೀರುಂಡ ಆತು ಕಾಂಡೆ ಪೋದು ಬಯ್ಯ ಮುಟ್ಟ ಎಂಕ್ ವಾ ಬೇಲೆ ಬಂಡೆರಡಲ್ಲ ಯಾನ್ ಮಲ್ಪೆ ಕಾಲಿ ಪೊಲ್ಲು ನಾತಂಡ ಟ್ರಿಮ್ಮಿಂಗ್ ಉಂದೆ ಅತ್ತಂದ ಬೇತೆ ಬೇಲೆಲ್ಲ ಎಂಚಿನಲ್ಲ ಅವು ಕೊನಲೆ ಅವು ಮಲ್ಪಿ ಪಂಡ ಯಾನ್ ದುಂಪಿರದ ಅಲ್ಲಿ ತೂಪುಜಿ ದಾಯ ಪನ್ನಾಗ ನಮ್ಮ ಬೇಲೆ ಪೊಯ್ನಡು ಬೊಕ್ಕ ನಮ್ಮ ಕರೆಕ್ಟ್ ಅದು ಬೇಲೆ ಮಲ್ಪೋಡು ಬೊಕ್ಕ ಎಂಕ ಅಂಚ ತೀರುಜಿ ಇಂಚ ತೀರುಜಿನ್ ಪನ್ಪಿನಣ್ಣ ನಮ್ಮ ಇಲ್ಲಡೆ ಕುಲ್ಲೋಡು ಸಿಂಪತಿಗಿಟ್ಟು ಸವನರಿಗೋಸ್ಕರ ನಮ್ಮ ಮಾತ ವಿಷಯನ ಬೊಕ್ಕೂರಿಯ ಪಂಡ ದಾಯ ಬೇಜಾರು ಮಲ್ಪೊಡಕ್ಲೆ ಐಕೋಸ್ಕರ ಪನ್ಪುಜಿ ಪನ್ನೊಂದು ಇತ್ತಜಿ ಪಂತಜಿ ಅಂಡ ಇನಿ ಆರು ಬಲ್ಲದೆ ತೊನ್ಲೇನು ಪಂಡರತ ಬಲ್ಲು ಯಾನ್ ದಾಯದೆತ್ತ ನೋಡು ಒಯ್ಕೋಸ್ಕರ ದೆತ್ತ ನೋಡು ದೇವರದ ಎಟ್ಟು ಅಂಚಿನ ಒಂಜಿ ದಾಲ ದೇವರೆಂಕ ಅಂಚಿನ ಸಂದರ್ಭ ಕೊರ್ತುಜೇರು ನಾನೆಲ್ಲ ಕೊರ ಇರಂದು ಯಾನ್ ಪನೊಂದು ಇನ್ನಿತ್ತ ವೀಡಿಯೋನು ಮುಗಿಪುವೆ ಎನ್ನ ಕತೆ ನಿಕ್ಲ ಜೊತೆ ಬೇಜಾರು ಅಂಡ ಕ್ಷಮಿಸಾಲೆ ಯಾನ ಪನೋಡೊಂದು ಪಣ್ಣತ್ತು ಎಂಚಿನ ಕಮೆಂಟುಲು ಪೂರ ಬನ್ನಾಗ ಪನೋಡಾಪುಂಡು ಅಂಚಾದು ಪಣ್ಣಿನಿ ಬೊಕ್ಕ ಏನಡ ಪ್ರೀತಿ ತಿನ್ನಕ್ಲೆ ಏರ್ಲ ಬೇಜಾರು ಮಲ್ಪಡ್ಚಿ ಅಮ್ಮ ಈತ್ ಬಂಗ ಬತ್ತಾರ ಅಂಚಂದು ಬೇಜಾರು ಮಲ್ಪಡ್ಚಿ ಕಷ್ಟ ನರ ಮನೆಗೆ ಬರಂದೆ ಬೊಕ್ಕೇರಗ್ಲ ಬರ್ಪಿನತ್ತು ಬತ್ತಿನ ನಮ್ಮ ಸೈಸೋನರ ಶಕ್ತಿ ಕೊರ್ಲೆ ದೇವರ ಅಂದೆ ನಮ್ಮ ದೇವರ ಅಡಿಕೆಯನ್ನು ಬೊಕ್ಕ ಇನ್ನಿತ ಕತೆ ನೀಡಗೆ ಮುಗಿಪೆ ಎಲ್ಲ ಎಡ್ಡ ವಿಡಿಯೋಡು ಬೇಜಾರು ಕೊರಂದೆ ಖುಷಿ ಇಟ್ಟು ಬರ್ಪೆ ಬಾಯ್.